ಸರ್ ಬಾಡಿನ ಬರ್ತಡೆ ವಣ್ಣ ಬರ್ತಡೆ ಎಡ್ಡ ಗ್ರ್ಯಾಂಡ್ ಆತನ್ ಯಾನೊಂಜಿ ಏತ್ ಬರ್ತೆ ಬಂದಿಜ್ಜಿ ಮಾರ ಎಂಕ್ ಉಂತರ ಬಲ್ಲೆಜ್ಜಿ ಲಾಸ್ಟ್ ಟೈಟ್ ಆದು. ಯಾನ ಫುಲ್ ಟೈಟ್ ಮಾರೆ. ಈರ್ಲ ಟೈಟ್ ಅತ್ತಿ. ಈ ನರೇಂದ್ರ ಬರ್ಪುಜಿ ಬರ್ಪುಜಿ ಬಂದು ಮಾರ ಬಾಡಿ ಬರ್ತುನಿ ಅತ್ತಿ. ಉಂತಿಯ ಫುಲ್ ಟೈಟ್. ಅಂದು ಉಂತರ ಒಂದು ಇಜ್ಜಾಂಡು. ಉಂದು. ಅತ್ತು ಇಲ್ಲಡೆ ಬೋದಿಪ್ಪತ್ತ ಮಾರ. ಇಲ್ಲ ಬೋಯ್ಜಿನ ಕಾಲ್ ಬರ್ಪುಣ ಇಲ್ಲಾರ್ದ ಯಾನ. ಇದು ದಾನ ದಾನ ಸುದ್ದಿ ಇಜ್ಜಿ ಮಾರ, ಓಲ ಪಿರಿದಿಜ್ಜ ಮಾರ, ಜೈದೇನ ಇಲ್ಲಡು. ಅಲ್ಲ ಯಾ ನರೇಂದ್ರ ಬರೋದಿಲ್ಲ. ಅಲೇ ಎಂಬಿ ಕೋಡೆ ಇಲ್ಲಡೆ ಪೋತುಜ್ಜಿ. ಅಲ್ಲೇ ಬೂರ್ದು ಓಲ ಟೈಟ್ ಆದ ಕೋಡೆ ಬೂರ್ದಲ್ಲಿ ತಾರೀಕು ಬ್ಯಾಂಡೇಜ್ ಮಾಡೋದು ಬೈದಿನಿ. ಉಂತಿಯ. ಹೊಡಿತನ ಮಾರ, ಈ ಗಂಗ ಸರದ ಮರಲು. ದೇವರ ಪರಮಾತ್ಮ, ಹಿಂಗ ಮುರ್ಚಿತ್ತನ ಮಾರ. ಅಲ್ಲೇ ಈರ್ ಬಂದ್ ಪರ ಆಯ್ ಕೋಡೆ ಸೀದಾ ಬೋತೆ ಬಂದ ಆಯ್ ಓಲ ಪಾರ್ದು ಬೂರ್ದಿ ಅಲ್ಲೇ ತಾರೆಟ್ ಪೂರ ಬ್ಯಾಂಡೇಜ್ ಕಟ್ಟೋದು ಬೈದಿನಿ. ಓ ದೇವರ, ಆನ ಬರ್ತಡೆ ಬೋದು ಎನ್ನ ಡೆತ್ ಆಯ್ತು. ಓ ರಾಮದೇವ. ದಾದಕ್ಕೇನ್ ಬರಡೆ ದಿಕ್ಕು ದಾದಾಂಡಿಯಾ ತಾರೆಟ್ ಬ್ಯಾಂಡೇಜ್ ಪೂರ ಪಾಡೋದು ಬೈದ. ದಾದ ಆಂಡು ಇಂಕ ಈ ಮ್ಯಾನ್ ತೂನಾಗ ಹೋಗ ಬೆಚ್ಚಾಪು ಮರಲನ್. ದಾಗ್ಯ ಕೋಡೆ ನಿಕ್ಕಾಯ್ ಪಾರ್ಟಿ ಕೊರ್ನ ನಿಕ್ಕು ಜಾಸ್ತಿ ಅಂಡ ಕೋಡೆ. ಐಕ್ ದಾಲಜ್ಜಿ ಮೆಕಿರಾನ ಐಕ್ ದಾಲಜ್ಜಿ ಇಂಕ ಖುಷಿ ಕೋಡೆ ಯಾರನ್ನ ಬರ್ತಡೆ ಪರಿಹಾರ ಮಾಲ್ ಕೊಡ್ತಿ. ಯಾನೊಂಜಿ ಏತು ಪರ್ತೆ ನಿಕುಲು ಏತು ಪರ್ತಾರ ನಮಗೆ ಟೈಟ್ ಆತ ಒಬ್ಬರು ಗೊತ್ತುಂಡು ಅಂಡ ಪರ್ದು ಇಲ್ಲಡೆ ಪಿದಾಟ್ನಾಗ I ಒಂಜಿ ಪಾತೆರ ಪಂಡಿ. ದಾದ ಮಂತೆ ಯಾಗ? ಯಾನ್ ದಾಲ ಬಂತುಜಿ ಮಾರೆ, ಏನ್ ದಾದ ಬಂತೆ? ಅತ್ತು ಮೆಕಿರಾನ್ ಕೋಡೆ ಕೋಡೆ ಓಡಿ ಮುಟ್ಟ ಪರ್ತೆ ನಿಗ್ ಗೊತ್ತುಂಡತ್ತ. ಯಾಲ್ನ ಟೈಟ್, ಬೇಲೆ ಟೈಟ್, ಈಲ ಟೈಟ್ ತುಲ. ಆ ಪೊರ್ತುಡು ಯಾನ್ ಇಲ್ಲಡೆ ಪಿದಾಡ್ನಾಗ ಬಿ ಒಂಜಿ ಪಾತೆರ ಪಂಡಿ ದ ಒಂತೆ ಸುಕ್ಕ ಒರಿದುಂಡು ನಿನ್ನ ಬೊಡಿದಿಗೆ ಒಂತೆ ಕೊರ್ರುಂದು ಪಂಡೆ. ಯಾನು ಬೊರ್ಚಿಂದು ಪಂಡೆ ಮ್ಯಾಡ, ಯಾನು ಬೊರ್ಚಿಂದು ಪಂಡೆ. ಬಿ ಹಠ ಕಟ್ಟಿದ್ದು ಕೊನು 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 ನಿನ್ನ ಬುಡದಿಗೆ ಆಪುಂದು ಪಂಡೆ. ನಿಕ್ಕು ಸುಕ್ಕಾಂಡಲ ಕೊರ್ತಿ, ಎಂಕ್ ಮಣ್ಣಲ ಕೊರ್ತುಜ್ಜಿ. ಅವನಿಗೆ ಖುಷಿ ತರಿಸತಯ. ಹಾಡು ಒಂಜಿ ಮೋಕೆಡೆ ಕೊರಿಯತ್ತ ಎಲ್ಲ ಬುಡಿದಿಗ್ಲ ಸುಕ್ಕ ಪಂಡ ಬಾರಿ ಬೆ ಅಂಚ ಕೊರುಂದು ಪಂಡೆ. ಬೇ ತೊಟ್ಟೆಡ್ ಕಟ್ಟೊಂದು ಬತ್ತ ಒಂಜಿ ಪಾತೆರ ಪಂಡೆ the ನೆಟ್ಟು ಮಜ್ಜಿ ಪಾಡ್ದೆ ಜಿಂದ ಸುಕ್ಕ ಆಲಾಪುನುಂದು ಪಂಡೆ. ಹಾ, ಅವಂದ್ ಅವಂದಿ ಅವ್ ತೈತಿನ ಹಾಕ್ಲಂಬ್ರ ಕೈ ಬಾರ್ದ ಇನ್ನ ಕಜಿಪು ಪೂರ ಹಾಲದು ನೂರೇ ಬರ್ಪುನಂತದ. ಹಾ, ಅವಂದ್ ಅಂದಂದು. ಮೇ ಒಂಜಿ ಕೊರಿಯತ್ತ ಪಂದೆ ಬೇಗ ಇಲ್ಲಡೆ ಪೋಯೆ. ಬುಡಿತಿ ತಾತ ಮಲ್ತಾಳು ಗೊತ್ತುಂಡ ಕೋಡದ ಕಜಿಪು ನಾಯ್ಕು ಪಾರ್ದು ಮೊನ್ನ ಸುಕ್ಕ ಬರ್ಪುನ ತಾಂದು ಕಾತು ಕುಲ್ದಾಲ್. ಯಾನ್ ಪುನ್ ತೊಟ್ಟೆ ನಿಂಚಕೊಂದು ಕೊರಿಯ ಕೊರ್ನಾಗ ಮೂಲು ಕುಸಿಟ್ಟು ಇಂಚ ದೆತ್ತು ತೂಪಲು. ಆನೆ ಮಜ್ಜಿಜ್ಜಾಂಡೆ. ಮಜ್ಜಿತ್ತುಂಡು ಸೈತೋತಿನೆ ಕೋರಿದ ಬದಲ್ ಮಜ್ಜಿ ಜಿಂಜದ ಕರಪುಡ್ದಿನ ಟೈಟ್. ಯಾನ್ ಇಂಚ ಬುಡದಿನ ಮೋನೆ ತೂಪೆ, ಬುಡದಿನ ಮೋನ ರೌದ್ರ ಅವತಾರ. ಅವೇ ಮಜ್ಜಿಡ್ ಬೆರಿ ಪತ್ತು ಪತ್ತು ದಾಕದಲ್ಲ ಗೊತ್ತುಂಡ. ಮಜ್ಜಿಡಾಕ ನಂಚಾಪುಜ ಅವನಿನ್ನ ಓವರ್ ಆಕ್ಟಿಂಗ್ ವಿಷಯದಾದಂಡ. ಕರೆಕ್ಟ್ ಬಂದು ಬರ್ಸಲ ಬರಂದು ಚಂಡಿ ಒಂದುಲ್ಲೆ ಮೂಲು. ಅವೇನ್ ಗೊತ್ತುಂಡು ಮಜ್ಜಿ ಹಾಕಂಡ ಅವನ್ ಚಾಪು ಹೆಂಗ್ ಗೊತ್ತುಂಡು. ಈ ಸೈತ್ಕೋತಿನ ಟೈಟ್ ಆದ ಮಜ್ಜಿ ಒಲ್ತು ಗೋರ್ದು ಎಂದು ಗೊತ್ತುಜ್ಜಿ. ಐಟ್ ರಡ್ಡು ಜಲ್ಲಿ ಕಲ್ಲಿತ್ತು ರಡ್ಡು ಸ್ಟಿಚ್ ಬೂರ್ದು. ಮಜ್ಜಿದ ಬೆಟ್ಟತ್ತಿ ಒಂದು ಜಲ್ಲಿದ ಬೆಟ್ಟ. ಕೋರಿದ ಬದಲ್ ಮಜ್ಜಿ ಜಿಂಜದ ಕರಪುಡ್ದಿನ ಟೈಟ್.